ಸ್ವಲ್ಪ ಮೇಲೆ ಬಂದಲೆ ಇನ್ನು ತುಲೆ ಬಲ್ಪ ಒಂದು ಬತ್ತನು ಪಂಡ 7 ಗಂಟೆ ಒಂದು ಹತ್ತನು ತುಲೆ ಸೂರ್ಯ ಮೂಡ್ದುಂಡು ಇತ್ತಂತೆ ಚಳಿಲ ಪಕ್ಕ ಈ ಸರ್ತಿ ಅಂತೆ ರಾತ್ರಿ ಜಾಸ್ತಿ ತೋಜುಂಡು ಪಗೆಲ್ಲಂತೆ ಕಮ್ಮಿ ಬೇಗನೆ 5 ಗಂಟೆಗೆ ಕತ್ತಲೆ ಒಂದು ಹೊರಪುನತ್ತೆ ಬಲ್ಪ ಒಂದು ಬತ್ತನು ಎಂಕ್ಲ ಈ ಸರ್ತಿದ ವಿಶೇಷವಾದ ಪಂಡ ಒಂಜಿ ಬಾಲೆ ತೊಟ್ಲಿಗೆ ಬೋದಿತ್ತ ಎನ್ನ ಕಸಿನ್ನ ಪುಳ್ಳಿ ಎಂಕ್ಲು ಪೂರ ಇತ್ತೆ ಅಜ್ಜಿನಕ್ಲತ್ತ ಫುಲ್ ಅಜ್ಜಿ ಗ್ಯಾಂಗ್ ದಯಪಂಡ ತುಂಬ ಪೂರ ಅಜ್ಜಿನಗ್ಲು ಭಾರಿ ಕಮ್ಮಿ ಇತ್ತೀನಿ ಈ ಸರ್ತಿ ಅಜ್ಜಿನಗ್ಲು ಪೂರ ಭಾರಿ ಜಾಸ್ತಿ ಆತ ಜಮೀನಿತ್ತೆ ಒಂಚೂರು ತೊಯ್ಪವೆ ಅನಿಗಳಿಗೆ ಬಾಲೆ ತೊಟ್ಟಿಲ್ ಪಾಡ್ನು ಮಲ್ಪ ಸವಣೂರುಡು ಪಂಡ ಎನ್ನ ಕಸಿನ್ ಬಂಡೆತ್ತಾರೆ ಮಾಮನ ಮಗಲು ಸುಧಾ ಬಂದು ಒಂದು ಗ್ರಾಮ ಪಂಚಾಯತ್ ಅಧ್ಯಕ್ಷ ಆದಿತ್ತಲ್ಲ ಒಂದು ತುಲೆ ಬಾಲ್ಯದ ಪಪ್ಪ ಅಮ್ಮ ಅಲ್ಲ ಮಗಲ್ಲ ಮರ್ಮ ಎಲ್ಲ ಬಾಲ್ಯದ ಬುದ್ಧರ ದೃಶ್ಯ ಅಂದು ಅಂಚೆ ಬಾರಿ ಗಮ್ಮತ್ತು ನೀವು ದಪ್ಪಲ್ಲ ಅಂತೆ ಒಂದು ಸಪೂರ ತೋಜೋಲ್ದು ಎದುರು ಅವೇ ಸುದ್ದ ಬಾಲೆ ತೊಟ್ಟಲು ಪಾಡ್ನೆ ನಾನು ನೆಕ್ ದುಂಬುಲ ಪುರ ಪಾಡ್ದೆ ಪಂಡ ಕೆಲವೊಂಜಿ ಊರ್ದು ಕೆಲವೊಂಜಿ ಕಡೆಟ್ಟು ಪುರ ಅಂತಂತೆ ಬೇತೆ ಎಪ್ಪುಂಡು ಮುಲ್ಪ ಪುರ ಹೆಂಗೆ ಪಂಡ ಪೂರ ಅವರೋ ನೆತ್ತಿ ಒಂದು ತಿಕ್ಕದಿಜ್ಜಿ ನಾನು ಒಂತೊಂತೆ ಹೊಲ್ದಿನತ್ತಿ ಒಂದು ತುಲೆ ಒಂತೆ ಸ್ಟಾರ್ಟಿಂಗ್ ಇದು ತಾರ ಪುರ ಕೊರ್ರೆಂಡು ಬೊಕ ಬಾಲೆಲ್ಲ ಆಯ್ತು ಅಡಿಟ್ಟೆ ಪೂರ ಕೊರ್ರೆಂಡು ಅವೇನು ಆಕಲು ಮಲ್ದಿಜ್ಜಿ ಕಾಲಿಂದ ಮಾತ್ರ ಅವಾಗ ರಿಸ್ಕ್ ದಾಯಿನ್ ಪಂಡ ಜೋಕುಲು ಇಲ್ಲೇ ಜೋಕುಲು ತಿರ್ತಕೊಂಡು ಪುನಲ್ಲಂತೆ ಅಕ್ಲೆಲ್ಲ ಪೋಡಿಗೆ ಅಂಡದಾದನ ಅಂಚೆ ಬೊಕ್ಕ ನೆಟ್ಟು ನಲ್ಪನ ಪೂರ ತಾರೈ ಕಲ್ಲು ನೆನ್ ಪೂರ ತೊಟ್ಟಿಲ್ದ ತಿರ್ತು ಮಿತ್ತು ಪೂರ ಕೊನೆಯರ ಪೂರ ಉಂಡು ಒಂದು ಪೂರ ಅಣ್ಣನ ಬಾಲೆನ ಜಪಡ ಅದು ಬೊಕ್ಕ ಪೇರು ಕೊರ್ಪುನು ಬಾಲೆಗೆ ಬೊಕ್ಕ ಬಾಲ್ಯದ ಪಪ್ಪ ಬಾಲ್ಯದ ಪುದರ್ನಂಜಿ ಇಕ್ಕೆ ಬಿಟ್ಟು ಬಂದ್ಪುನು ಬೊಕ್ಕದಲ್ಲಜ್ಜಿ ಬೊಕ್ಕನಿಗೆ ಗಮ್ಮತ್ತಡು ಒಂಜಿ ಮನಸ್ಸು ಮಲ್ತು ಬರ್ಪುನು ಇಂಕ್ಲು ಅತ್ತೆ ಗಿಫ್ಟ್ ಕೊರ್ಪುನಾಗ್ಲಿ ಗಿಫ್ಟ್ ಕೊರ್ದು ಪಂಡ ಬಾಲೆ ಇಲ್ಲಿಯ ಬಾಲೆಗೆ ನಮ್ಮ ಗಿಫ್ಟ್ ಕೊರೋಡಿಗೆ ಎತ್ತದ ಅದಾನ್ಲೊಂಜಿ ಕುಣದು ಹೋಡಿ ಅವೊಂಜಿ ಕ್ರಮ ದುಂಬುದಾಗಲು ನನ್ನಿ ಎತ್ತು ಮಲ್ಲಕಲಲ್ಲ ಎತ್ತುನಲ್ಲ ನಾವು ಇನ್ನೊಂಜಿ ದೆತ್ತು ನೋಡೇ ಹಾಕೊಂಡು ಅಂಚೆ ಇಲ್ಲಿಯ ಬಾಲೆ ಎತ್ತ ಬಾಲೆಗೆ ಕೊರ್ಪುನು ನಂಕಲೊಂಜಿ ಖುಷಿ ಅಂಚಂಬುಲಿತ್ತೆ ಆಂಡು ಬಲೆ ಒಂಚೂರು ಪ್ರೋಗ್ರಾಮ್ ತೊಂದರ್ಕ ವಿದ್ಯಾ ಬಂದೆ ಮಲ್ಲ ವಿದ್ಯಾವ
ತೂಯರತ್ತ ಬಂದುಲೆ ನೆಟ್ಟು ಮಾತಿರ್ನಲ್ಲದೆ ಪೆರಾತಿಜಿ ದಯಮಲ್ತೆ ಕ್ಷಮೆ ಬರಲಿ ಸೊಲ್ಮೇಲು